ಬಾರಿ ಅಜ್ಜಿ ಬಾರಿ ಸೋಕು ಅಂತೀರಿ. ಈತನೆಟೆಡ್ ಫಸ್ಟ್ ಟೈಮ್ ಫ್ರೀ ಬಸ್. ತುಲೆ ಫೋಟೋಗ್ರಾಫರ್. ಸಂದೀಪ್ ಅನ್ಪುಣ, ಕವಿತಾ ಅನ್ಪುಣ, ಓಬೆಲ್ ಅನ್ಪುಣ. ಹೊರರಾದೆ ಜಾರ್ದು ಗೂಡ್ದಾಂಡು ಮಾತ್ರ ಮೋನಿದುಲ ಕಣ್ಣುಗ್ ರಡ್ಡ್ ಚುಕ್ಕಿಲ ಉಂಡು. ರಾಧೆ ಮೋನುಲ ತುಲೆ ನೀರಿಡು. Hi guys, welcome back to my YouTube channel. ಯಾನೇನು ವಿಟ್ಲಗ್ ಪೋಂದುಲ್ಲೆ. ದಾಯ ಪೋಂದುಲ್ಲೆ ಪಂಡ, ಎಲ್ಲ ಅಕ್ಕನ ಬಾಲೆದ ಫೋಟೋ ಶೂಟ್ ಉಂಡ. ಅಂಚ ಅದು ರಾಧೆ ವೇಷ ಪಾಡ್ದು ಅಂಚೆನ ಲೆತ್ತದಲ್ ಮೇಕಪ್ ಮನ್ಪೆರೆ ಅಂದ್. ಎಂಕ್ ಮೇಕಪ್ ಮನ್ಪೆರೆ ಗೊತ್ತಿಜ್ಜಿ, ಒಂದೊಂದೇ ಗೊತ್ತುಂಡು ಆತೆ. ಅಂಚ ವಿಟ್ಲಗ್ ಬರ್ರೆ ಪಂತೆ ಅಲೆನ ಅಕ್ಕನ ಲೊತ್ತೊಂಪೋಯರೆ. ನಾನು ಎಂಕ್ ಜಂಡ ಅಂಚನೆ ಪೋಯರೆ ಆಪುಜಿ ಒರ್ತೊರ್ತಿ. ದಾಯೆ ಪಂಡ ಅಲ್ಪ ರಿಕ್ಷಾಲ ತಿಕ್ಕುಜಿ, ರಿಕ್ಷಾ ಮಂತೊಂದೇ ಪೋಡು. ಅಂಚ ಅದು ಅಡೆಗೆ ಮುಟ್ಟ ಬರ್ಪಾಲ್. ಬೊಕ್ಕ ದಾದ ಪಂಡ, ಇನಿ ವಿಟ್ಲಾಡ್ ಎಕ್ಸಿಬಿಷನ್ ಉಂಡು ಒಂಜಿ ಒಂಜಿ ಶಾಲೆಡ್. ಅಂಚ ಅದು ಅಡೆಗ್ಲ ಪೋಯಿ ಪಂತ ಅಕ್ಕಡ. ಅಲ್ಲಿ ಪೋಪಲ ಗೊತ್ತಿಜ್ಜಿ, ಲತ ಪೋಪಲ ಅಂದ್. ಲತ್ತೊಂದು ಪೋಂಡ ಅಡೆಗ್ಲ ಪೋಪೆ. ಎಂಕ್ ದಾದ ಪಂಡ ಒಂಜಿ ಖುಷಿತ ವಿಷಯ ದಾದ ಗೊತ್ತಾ? ದಾದ ಪಂಡ, ಆ ಎಕ್ಸಿಬಿಷನ್ಡ್ ಎನ್ನ ಫೋಟೋಲ ಉಂಡು. ಐಕೋಸ್ಕರ ಎಂಕ್ ಮಸ್ತ್ ಎಕ್ಸೈಟ್ ಆವೊಂದುಂಡು. ಎಂಚ ಇಪ್ಪು ಫೋಟೋ ಪಂಡದು ಎಂಕ್ಲ ಗೊತ್ತಿಜ್ಜಿ, ಯಾನ್ ತೂತಿಜ್ಜಿತ್ನಟ ಆ ಫೋಟೋನು. ದಾಯೆ ಮುರಣಿ ಫೋಟೋ ಶೂಟ್ ಮಂತನೆ ಬಾವ, ಬಾವ ಫೋಟೋಗ್ರಾಫರ್. ಅಂಚ ಮುರಣಿ ಫೋಟೋ ಶೂಟ್ ಮಂತುದೇರು, ಬಟ್ ಯಾನು ಆ ಅಂದೇನು ತೂತುನೆ ಇಜ್ಜಿ ಫೋಟೋನು. ಅವು ಪಂಡ ಇಂಚ ನಾರ್ಮಲ್ ಆದ ಫೋಟೋ ತೆಗ್ದಿನ ಅತ್ತು. ದಾದ ಪಂಡ ಒಂಥರ ಯುನೀಕ್ ಆದಿತ್ತನು. ಬಟ್ ಯಾನ್ ಇನ್ ತೂತಿಜಿ ಎಂಚ ಉಂಡು ಪಂಡದು. ಅಲ್ಪ ಪಾರ್ದೇರಿಗೆ ಅಂಚ ಅಕ್ಕ ಕಾಲ್ ಮಂತ್ ಪಂಡಲ್ಲ, ಅಲ್ಪ ಪಾರ್ದೇರು ನಿನ್ನ ಫೋಟೋ ಒಂದು. ಅಂಚ ಎಂಕ್ ತೂಡುಂದು ಆಸೆ ಆವೊಂದುಂಡು. ಬಟ್ ಅಕ್ಕಲ ತೊಂಪೊಪಲ ಗೊತ್ತಿಜ್ಜಿ. ಅಕ್ಕಲ ತೊಂಪೋಂಡ ನಿಕ್ಲೆಗ್ಲ ತೊಯ್ಪ ನಾನು ವಾಮ್ ಫೋಟೋ ಪಾರ್ದಿರು ಇಂಚ ಉಂಡು ಪಂಡದು. ಇತ್ತೆ ಗಂಡ ಮಧ್ಯಾಹ್ನ ಆಂಡ್. ನನ್ನ ಒನಸ್ ಮಂತದ್ದು ಪಿದಡೋನ್ಯಾನ. ನಾನು ವಿಟ್ಲಗ್ ರೀಚ್ ಆಯ್ತಲ್ಲ. ಅಕ್ಕನಕ್ಲು ಬರ್ತೀರ ನನ್ನ ತೊಂಪ. ಇತ್ತೆ ಹೋಟೆಲ್ ಬರೋದು, ಹೋಟೆಲ್ ಪೋದು. ಹೋಟೆಲ್ ಗೋಬಿ ಮಂಚೂರಿ ಆರ್ಡರ್ ಅಂತಿತ್ತ. ಗೋಬಿ ಮಂಚೂರಿ ಬರ್ತದೆ, ಫ್ರೈಡ್ ರೈಸ್ಲ ಬರ್ತದೆ. ಇಲ್ಲಲ್ದಲ್ಪಲ್ಲ ರೀಚ್ ಆಯ. ಇದೆನ್ನ ಅಕ್ಕನ ಮಗಳು, ಅವೆನ್ನ ಅಕ್ಕ ಉಳ್ಳಾಲದ. ಎಂಗಿಲ ಎಕ್ಸಿಬಿಷನ್ ಪೋಯಿ ಇತ್ತ. ಬಟ್ ಅಲ್ಪ ಒಂದಾಂಡಿಗೆ ಎಂಕ್ಲು ಯಾ ಬನ್ನಗ ಲೇಟ್ ಆಂಡ್. ಅಂಚ ಅದು ಬುಡ್ಚಿನ್ಸಿದ ಬತ್ತ. ಹಾಯ್ ಹಾಯ್, ಎಂಕೈತೆ ಇಲ್ಲಡು ಟೀಚಯ್ಯ. ಎಲ್ಲಡೆ ರೀಚ್ ಆಯೆ. ಇತ್ತೆ ಎನ್ನ ಅಜ್ಜಿ ಇಂದು ದೊಡ್ಡ ಮನೆ ಇಲ್ಲ, ಬೊಕ ಒಂಚೂರು ಅಜ್ಜಿಲ್ ಉಂಡತ. ಇತ್ತೆ ಅಡೆ ಪೋಂದಿಲ್ಲ. ಅಜ್ಜಿ ಸಂದೀಪ್ ಅಂದ್ ಫೇಮಸ್ ಆಗ್ತಿರ್ತ ಆಡೋರ ಪಾತಿರ್ಪಾಗ ಅಂದು. ಬೊಕ ಅರೆ ಗೊತ್ತಿಜ್ಜಿ ಅಮ್ಮ ಬತ್ತಿನ ವಿಷಯ, ಬರ್ಪೆನ್ಲ ಗೊತ್ತಿಜ್ಜ ಅಂದ್. ಅಂಚ ಅದು ಪಾತಿರ್ದ ಇಜಾಂಡ ಕತ್ತಲ ಆಪುಂಡು. ಕತ್ತಲ ಬುಕ್ಕ ನಾನು ಎಲ್ಲೆ ಪಾತೆರ ತಿಕ್ಕುನು. ಅದು ಬುಕ್ಕ ಪನ್ಪೇರ್ ಬರ್ತದೆ ದಾನೆ ಬತ್ ಪಾತಿರ್ದು ಜಾ ಅಂದ್. ಸೀರಿಯಲ್ ಸೀರಿಯಲ್ ತೂವೊಂದು ನೀರು ಜಾರು ನಂದು ಪೋಡಿಗೆ ಅಪ್ಪನೆ. ದಾದಾವ್ತು ಮುರಣಿ ಸಂಧಿ ಬಂದಿತ್ತಾರತ್ತ ಮಾತೆಲ್ಲ ತೂದು ಬಾರಿ ಸೋಕಾಗ್ತದೆ. ಹಾ. ಹಾ? ಜನ ಬಾರಿ ಅಜ್ಜಿ ಬಾರಿ ಸೋಕು ಅಂತೀರಿ. ನನಲ್ಲ ಒಂತೆ ಪನೋಡು ಆಯ್ತಾ? ಅರ್ಥ ಪನೋಡಿತ್ತು ಬಂಡಿ. ಅರ್ಥ ಅರ್ಥ ಆಯ್ತಾ? ಆಗ್ಲಿ, ಅರ್ಥ ಆಗ್ತದೆ. ಆಯ್ತಾಗ್ತದೆ. ಅದರಲ್ಲಿ ಸಂದೀಪ್ ಅನ್ಪುಣ, ಕವಿತಾ ಅನ್ಪುಣ, ಓಬೆಲ್ ಅನ್ಪುಣ. ಬುಕ್ಕ ಕಂಡಾಲ್ನ ಮಾತೆ ಮಾತೆ ತೆಗಿಯ ಕಂಡಾಲ್ ನನಗೆ ಮೂಜಿ ಬ ಮೂಜಿ ಬಜಿ ಏತು ಕಂಡಾಲ್ ನಂದು ಗೊತ್ತಾ? ಓ ದೇರ, ನಾನು ಇತ್ತೆ ಏನು ಕಂಡುಂಡು, ಇತ್ತ ಓಡುಂಡು, ಇತ್ತೆ ಓಬೇಲ್ ಅಂತ ಓಡು ನೇಜೆ ಮುಂದೆ ಸಾಗುಂಡು. ಚಳಿನ ಬತ್ತ ಗೊತ್ತಾಗಲಿ ಅಂಚೆ ಬೊಬ್ಬೆ ತಿಪ್ಪು ಇತ್ತೆ ಓಂಡು ಕಂಡ the ಸಂಜೆ ಕವಿತಾ ಅಪಗ ಜೂಮಾಜ ಅಂಡ ನಮ್ಮ ಮುಲ್ಪಾಲ್ತದೆ ಕಟ್ಟದ. ದಾದಾ? ಕಟ್ಟದ. ಅರೆ ಸೀರಿಯಲ್ ತೂವೊಂದುಲ್ಲೆರ್ ಎನ್ನ ಅಜ್ಜಿ. ಅಜ್ಜಿ ನಡೆ ಪೋದಿತ್ತೆ. ಬರ್ಸ ಬರೋನುಂಡು, ಯಾರು ಚಂಡಿ. The next day. Hi guys, good morning. ಇನಿ ಫೋಟೋಶೂಟ್ ಉಂಡು. ಫಸ್ಟ್ ಮುಲು ನಾಯಿ ಕಿನ್ನಿದಿತ್ತನಿಗೆ ಅಂಚ ಅಡೆ ಪೋಂದಿಲ್ಲ. ನಾಯ್ದು ಕಿನ್ನಿ ಉಂಡು, ಅಂಚ ಅದು ತುಯ್ಯರ ಬರ್ತದೆ. ನಿಕ್ಲೆಗ್ ತೊಯ್ಪಾವೆವ. ಏತ್ ಕಿನ್ನಿ ಉಂಡು? ನಾಲ್ಕು ಕಿನ್ನಿ ಉಂಡು. ಇದ್ರೆ ಲಕ್ಲೆ ಕುಲ್ಲೆ ಮುಲು ಉಂಡು. ಅಪ್ಪಿಜ್ಜತ ಮಾರೀತಿ ಮೆದುಕುಜಿ ತುಲೆ ಗುಂಡು ಗುಂಡು ಉಂಡತ. ಸೋಕುಂಡು. ಕಪ್ಪುದ ಅಣ್ಣ ಇಂದಾಯ ಮೆದುಕುಜಿ ನಡಪುಜ ಅಂಚನ. They ಇಂಚೋಕುಂಡತ್ತ ನಾಯಿ ಇಂಚೋಕುಂಡು ಮಾತ್ರ ಮೋನಿದುಲ. I ಕಣ್ಣುಗ್ ರಡ್ಡು ಚುಕ್ಕಿಲ ಉಂಡು. ಮೂಜೆನಾ? ಏತುಂಡು ಏತುಂಡು? ನಾಲುಂಡ. ಆ ನನೊಂಜಿ ಕಪ್ಪುಂಡು ಅಲ್ಪ. ಏತ್ ರಡ್ಡು ಬೊಗ್ಗಿ? ಆ ರಡ್ಡು ಬೊಗ್ರ ಮೂಜಿ ಬೊಗ್ರೆಗೆ ಒಂಜಿ ಬೊಗ್ಗಿ ಎರೆಗಂಡ ಬೋಡಿತ್ತನ್ನ ಕಮೆಂಟ್ ಪಲ್ಲೆ. ನಾಯ್ದಕ್ಕಿನ್ನಿತ್ತು ಯಾರತ್ತ ಎನ್ನ ಅಜ್ಜಿಲ್ಲ ಅಲ್ಲ, ಅಜ್ಜಿನೇ ಇಲ್ಲ ಅಲ್ಲ ದೀತಂಡು ನಾಯಿ ಮಾತ್ರ. ಐತ ಅಪ್ಪೆ ಏರನ್ ಗೊತ್ತಿಜ್ಜಿಗೆ. ರಡ್ಡ ಅಪ್ಪನ ಹಾಕಲು ಉಲ್ಲೇರಿಗೆ ಐಟ್ ವಾ ಓ ನಾಯಿ ಕಿನ್ನಿ ದೀತನೆ ಎಂದು ಗೊತ್ತಿಜ್ಜಿ. ಇದ್ರೆಡ್ ಲಕ್ಕ ಲೆಕ್ಕ ಉಲ್ಲತ್ತ. ಇದ್ರೆಡ್ ಲಕ್ಕನೆತ್ಯ ಕಳೆ ಲಕ್ಕದೆ ವಂಚ ತೋಜು ಮಾತ್ರ. ತುಲೆ ರಾದ ರೆಡಿ ಆತಲು. ಡ್ರೆಸ್ ಪೂರ ಪಾರ್ದ ಆತುಂಡು. ನನ್ನ ಮೇಕಪ್ ಒಂಜಿ ಬಾಕಿ ಉಂಡು. ಬೊಕ್ಕ ಹೇರ್ ಸ್ಟೈಲ್ ಮಂತೆರುಂಡು ಮತ್ತೆ ಕಟ್ಟದಾಂಡು. ಇತ್ತೆ ಮೇಕಪ್ ಮಂತುಂಡಿಲ್ಲ. ರಾಧೆ ರೆಡಿ ಆಪದ. ರಾಧೆ ರೆಡಿ ಆಯ್ಬುಕ ತೊಯ್ಪ ಅಂತೀವಿ. ತುಲೆ ನಮ್ಮ ರಾಜ ರೆಡಿ ಆಯಲು. ನಾನೊಂಜಿ ಶಾಲ್ ಪಾಟ ಉಂಡು. ಶಾಲ್ ಗೋನ ಹ್ಞೂ ಆಂಡ ಪಿದಾಡ್ತ. ಇಂಕಲ್ ಪೋಂದಿಲ್ಲ ಫೋಟೋ ಶೂಟ್. ರಾಧೆ ಬರೋದಿಲ್ಲ ಅಲ್ಲಿ ಪಿರ ಆಡುತ್ತಿಲ್ಲ. ಒಂಜಿ ಪ್ಲೇಸ್ ಪಾಯರುಂಡು ಫೋಟೋ ಶೂಟ್. ಅರ್ಧ ಅಲ್ಪ ತಿಕ್ಕು. ತುಲೆ ಕಾರ್ಡ್ ಪೋಂದಿಲ್ಲ. ರಾಧೆ ನಮ್ಮ ಈಗಲೇ ವಿಷಯ ಗೊತ್ತುಂಡ? ಯಾನು ಈತ್ ನೆಟ್ಟೆಡ್ ಫಸ್ಟ್ ಟೈಮ್ ಕೋಡೆ ಬರ್ತನೆ ಫ್ರೀ ಬಸ್. ಎಂಬಲ್ ಬರ್ಪುಜಲ್ ಧನ್ಯ. ಪ್ಲೇಸ್ ತೈಪಾವೆ ನಿಕ್ಲೆಗ್ ಬುಕ್ಕ. ಶೋಕುಂಡು ಪ್ಲೇಸ್. ತುಲೆ ಎಂಕ್ಲ್ ಫೋಟೋ ಶೂಟ್ the photo shoot the ಐಕ್ ಬಂದ್ಬಿಡೈತಿ ಪ್ಲೇಸ್ ಇದು. ಆ ಲೊಕೇಶನ್ ಲೊಕೇಶನ್ ಪೋಂದುಲ ತುಲೆ ಎತ್ತೊಂದಿಲ್ಲ. ಫೋಟೋಗ್ರಾಫರ್ ಇರಲಿ. ತುಕ ರಾಧೆನ್ ತುಕ ರಾಧೆ. ತುಲೆ ಸ್ಮೈಲ್ ಕೊಡು ರಾಧೆ. ಎನಿಕ್ಲಿಗ್ ಪ್ಲೇಸ್ ತೋಯ್ಪ ಓಲ್ ಫೋಟೋ ಶೂಟ್ ಮನ್ಪುನದು. ಮಸ್ತ್ ನೀರು, ನೀರ್ದ ಪ್ಲೇಸ್ ಬೈದ. ಬಂಡೆ ಕಲ್ಲು ಮತ್ತೆ ಉಂಟು. ನೀರ್ದ ಸೌಂಡ್ ಕೇನೋ ನಿಪ್ಪುನು. ಈ place photo shoot ಮನ್ಪು. ಪೂರ ಸೆಟ್ಟಪ್ ಆವೊಂದುಂಡು photo shoot. Light ಮತ್ತೆ ಒಂದು ಕ್ಯಾಮರಾ ಮ್ಯಾನ್ ತುಲೆ. ನೀರ್ ತೂನಗ ಖುಷಿ ಆಪುಂಡು. ತುಲೆ ಫೋಟೋಗ್ರಾಫರ್. ಇತ್ತೋಡೆಗೆ ಅಂಚಿಲ್ಲ ತಂದು ಪೋಂದುಲ್ಲೇರು. ಅಡೆ ಪೋಡಿಗೆ ಅಲ್ಪ ಫೋಟೋ ಶೂಟ್ ಮನ್ಪೆರಿಗೆ. ಬಟ್ ಅಡೆಗೆ ರಾಧೆ ಎಂಚ ಪೋಪುನ ಎಂದು ಗೊತ್ತಿಜ್ಜಿ. ರಾಧೆ ಫುಲ್ ಚಂಡಿ ಅವಲ್ಲ ಅಡೆಗೆ ಎತ್ತುನಾಗ. ಒಂದೊಂದು ಪೋರ್ಚಿ ತುಲೆ ಫುಲ್. ಮತ್ತೆ ಪ್ಲೇಸ್ ಎಡ್ಡೆ ಉಂಡು. ಅಣ್ಣ ಪೋಡಿಗೆ ಅಪ್ಪನ ಮಾತ್ರ ಜಾರು ನಾನು ಮತ್ತೆ ಬಟ್ ಜಾರು ಜಿತ್ತೆ. ರಾಧೆಗೆ ಮಂಡೆ ಬೆಚ್ಚ ಉಂಟು ಅಡೆ ಪೋಡ ಅಂದು. ಫ್ಲಾಶ್ ತಂದು ಪೋಂದಿಲ್ಲ. ಇತ್ತೆ ನಮ್ಮ ಕ್ಯಾಮರಾ ಮ್ಯಾನ್ ಅಂದೆ ಅಲ್ಪ. ರಾಧೆ ಪೋಂದಿಲ್ಲ ಅಲ್ಲಿ ತುಲೆ ನೀರಿಡು. ತೂಲೆ ಫೋಟೋಶೂಟ್ ಮಂತೊಂದುಲ್ಲೆರ್. ತೂಲೆ ಅಂಕಿತನ ತೂಲೆ. ತೂಲೆ ಮಸ್ತ್ ಸ್ಟೈಲ್ ಆಗ್ತಲ್ಲ ಅಂಕಿತ. ತೂಲೆ ಫೋಟೋ ಶೂಟ್ ಆವೊಂದುಂಡು. ಒರ ಒರ ರಾಧೆ ಜಾರ್ದು ಬೂರ್ದಾಂಡು. ನನ್ನ ಅಸಿಸ್ಟೆಂಟ್ ಆದ್ ವರ್ಕ್ ಮಾತ್ರ ಮುಂದೆ ಫೋಟೋ ಶೂಟ್ ಆವೊಂದುಂಡು. ಫ್ಲಾಶ್ ಪತ್ತೆರೆ ಅಂದನ. ಅಂಕಿತನ ತೂಲೆ ಎಂಚ ಸ್ಟೈಲ್ ಮಂತದಳು. ಸ್ಟೈಲ್ ಬಂತಿದೆ ಆಂಡ ಬರ್ತದೆ ಬೇಲೆ. ರಾಧೆ ತುಲೆ ಫೋಟೋಗ್ರಾಫರ್ ತುಲೆ. ಎಂಗ್ಲೆನ ಫೋಟೋ ಶೂಟ್ ಮತ್ತೆ ಆಂಡ್ ಅಕ್ಕನ ಇಲ್ಲಡೆ ಹೋಗುದಿಲ್ಲ, ಅಕ್ಕನ ಇಲ್ಲಡೆ ಬೋದು. ಅಕ್ಕ ಚಾ ದೀತಲಿಗೆ ಅಂಚೆ ಚಾ ಬತ್ತ ಪರ್ದು ಬೊಕ್ಕ ಯಾನು ಪುತ್ತೂರುಗು ಬಿದ್ದಾಡ್ಲು. ಪುತ್ತೂರು ಪೋಪುಂಡು. ಗಂಟೆ ಲೇಟ್ ಆಂಡ್ ಏತ್ ಐನ್ ಆಜ ಒಂದು ಬರ್ತೇನೆ ಗಂಟೆ. ಕುಜಲ್ ಬುಡ್ತೆ ಕಟ್ಟೋಡತ್ತೆ ಕುಜಲ್. ಬೊಕ್ಕ ಓ ಏನು ಅಕ್ಕಂತ ಇಪ್ಪೋಡಿಗೆ ಅಕ್ಕಂತಲೇ ಆಂಡ್ ಫೋಟೋ ಶೂಟ್ ಇತ್ತೆ ಎಂಕ್ಲು ಇಲ್ಲಡೆ ಪೋಂದುಲ್ಲ. ನನ್ನ ಪುತ್ತೂರಿಗೆ ಪೋಡು. ಗಂಟೆ ಇತ್ತು ಆಚಾರೆ ಕರೀಣ ಅಂದ್ ನನ್ನ ಪೋಡು. ಬಸ್ ತಿಕ್ಕೊಂಡ ಇಜ್ಜ ಗೊತ್ತಿಜ್ಜಿ, ಅವೇ ಮಂಡೆ ಇಜ್ಜ. ಅಕ್ಕನಕ್ಲು ವಿಟ್ಲಾಗ ಪೋಪೇರು, ಬಟ್ ಯಾನು ಪುತ್ತೂರಿಗೆ ಹೋಗ್ತೀನಿ. ಈ ವಿಡಿಯೋ ನಿಮಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಅಂಚನೆ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೆಯ್ಟ್ ಮಾಡ್ತಾನೆ. ಬಾಯ್ ಬಾಯ್. ಬಾಯ್. ಬಾಯ್.